ಓ ಮೀನ್ ತೆಗೆದಿದೆ ಪನ್ನೆ ನೆಕ್ಕೆ ಕೈರಂ ಏತು ಮಲ್ಲ ಮಲ್ಲ ಮೀನುಂಡು ಎಲ್ಲ ಬೈ ಸೀದಾ ಹಾಕಿ ನೀ ಮಾರ ಬೇ शाबाश मीन तुले इतनी तुम्हारा साइज दा मीन अगली बार कोई पानी में नहीं आने का मैं बोलेगा तभी आने पुरली मीन वाव पुरल मीन दा पुरल तुले अभी भी कम टू गुडला वेलकम बैक टू अवर चैनल सो ನಮ್ಮ ಲಾಸ್ಟ್ ಟೈಮ್ ಪನ್ಲೆ ಕಾಣಿನಿ ಮೀನ್ ದ ಸೀರೀಸ್ ಮಲ್ಪರೆ ಬೈದ ಪನಂಬುರ್ದ ಅಲ್ಪ ಕೈರಂಪೋನಿ ಬಲೆಟ್ ಒಂಜಿ ಮೀನು ಪತ್ತ ನಮ್ಮ ಪ್ರಯತ್ನ ನಿಕ್ಲೆಗಳ ತೋಜಾವ ಮುಲ್ಪ ಸ್ಟೆಪ್ ಬೈ ಸ್ಟೆಪ್ ಪ್ರೋಸೆಸ್ ಪುರ ಬೈದ ಯಾನ್ ಮನುಷ್ಯನ್ ಕೌಶಿಕ್ ಹಾಯ್ ಮಲ್ಪಲೆ ಗೌತನ್ನಗೆ ಮಸ್ತ್ ಸಮಯ ಹಿಡ್ದಿಂಚ ಆಸೆ ಇತ್ತನೆ ಒಂಜಿ ಕೈರಂಪೋನಿದ ವಿಡಿಯೋ ಮಲ್ಪರಂದು ಪಾಪ ಅರ್ನ ಆಸೆ ಇನಿ ನೆರವೇರ್ಲಿ ಗೊತ್ತಾ ಇಂಚಿ ಅಂದ್ ಓಕೆ ಓಕೆ ಇದನ್ನ ಪುದಾರ್ ಬಾಯ್ ಇದನ್ನ ಯೂಟ್ಯೂಬ್ ಚಾನಲ್ ಉಂಟು ಅದೇ ಪುದಾರ್ ಕರಾವಳಿ ಹುಡುಗ ಬಂದು ಒಂದು ಚಾನಲ್ ಉಂಟು ಅಲ್ಲಿ ಬಂದಿಕ್ಲೆ ಮಿತ್ತದ ಐಕಾನ್ ತೋಜೊಂದು ಪೈನ್ ಕ್ಲಿಕ್ ಮಲ್ಪಲೆ ಮೀನ್ ದ ಲೇಟೆಸ್ಟ್ ಅಪ್ಡೇಟ್ಸ್ ಯಾಪಲ್ಲ ಬರೋದು ಸಪೋರ್ಟ್ ಮಲ್ಪಲೆ ಕಡಲ ಮಗಿ ಓಡದ ಪುದರ್ ಜಲಮಾಣಿಕ್ಯ ಹಾ ಮೂಲೆನೇ ಬೋಲೆ ಬೋಲೆ ಬೋದಲ್ಲಿ ಕುಲ್ಲದ್ಯಾ ಹಿಂದದು ಓಲಿ ನಮ್ಮ ಜರ್ನಿ ಸುರಾಂಡ್ ಯಪ್ಪ ಕೊಂಚಿಗೆ ನಮ್ಮ ಜರ್ನಿ ಸುರಾಂಡ್ ಸಬ್ಬಾಸ್ ಇಂಚಿ ದೂರ ಬಾಯ್ एक्सपीरियंस यार नल्ला भाई फोन दुल्ला तुले बलेन पूरा पाडोन दुल्ले राकुಲು ವೇವ್ಸ್ ಅಂತ ಗಾಳಿ ಜಾಸ್ತಿ ಇತ್ತಿನೇರ್ದ ಅಥವಾ ಅಂತ ಬೋಟ್ಲ ಶೇಕ್ ಅವನುಂಡು ಬಟ್ ಆಸಮ್ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಇಂಕ ಕೈರಂಪೋನಿ ತುಲೆ ನಿಕ್ಲೆ ಕ್ಲಿಯರ್ ಆದ ಫುಟೇಜ್ ತೋಜ ಒಂದುಲ್ಲ ಎಂಚ ಬಲೆ ಪಾಡು ಇರ್ತಲೆ ಬಲೆನ್ ಬುಡ್ಪಾದ ಪಾಡೊಂದುಲ್ಲೇರು ವಾವ್ ಓ ಮೀನು ಪತ್ತು ನೇನಿ ಮೀನು ಅವು ತಿಕ್ಕಿನ ಪನೊಂದುಲ್ಲೆ ತಿಕ್ಕಿನ ಮೀನಿ ನೀ ಒಂದು ಅಪ್ರಾಕ್ಸಿಮೇಟ್ ಪಕ್ಕಾದ ಬಂದ್ರೆ ಪುಜ್ಜಿ ಪನ ಕೈರಂಪೋನಿ ಬಲೆ ಅಲ್ಲ ಒಂಜಿ ಬನ್ಪ ಒಂಚೂರು ಅವು ವೇವ್ಸ್ ಬಂದಾಗ ಇಂಚೆಂಚ ಹಾಪುಂಟುಲೆ ವಾಡ ಅಪ್ಪ ಒಂತೆ ಪೋಡಿಗೆ ಹಾಪುಂಡು ಅತ್ತೆ ಲೈಟ್ ಪನ ಎಂಕ್ಲೆಗ್ ಇದು ಎಕ್ಸ್ಪರ್ಟೈಸ್ ಆಗ್ತದೆ ಎಂಕುಲು ಫಸ್ಟ್ ಟೈಮ್ ನಮ್ಮ ಬೋಟ್ ಗೋಪಿ ಮನೀಷ್ ಆ್ಯಂಡ್ ಕೌಶಿಕ್ ಹಾಕಲು ದಡಟ್ ಉಂಟು ದಾಯಪಂಡ ಈ ಬೋಟುಡು ಅಂಡ ಜಾಸ್ತಿ ಜನ ಕುಲ್ದ ಎಂಕ್ಲ ವೀಡಿಯೋ ಮಲ್ತಂಡ ಅಕ್ಲೆ ಕಷ್ಟ ಹಾಪುಂಡು ಗೊತ್ತಾಂಡೆ ಪಾಡ ತುಲೆ ಪಾಡ ಒಂದು ಉಲ್ಲೆ ಕಂಟಿನ್ಯೂಸ್ ಆದ್ ಏತ ಮೀನ್ ತಿಕ್ಕುನೊಂದು ಗೊತ್ತಿಜಿ ಬಟ್ ಫುಲ್ ಕ್ಯೂರಿಯಸ್ ಆದುಲ್ಲ ಒಂಜಿ ದಡಾರ್ದ ಒಂಜಿ 300-400 meters ಬೈದ ಸೂಪರ್ ಬಾವೊಂದುಂಡು ಮಾತ್ರ ಇಟ್ಸ್ ಅನ್ ಆಸಮ್ ಅಲ್ಪ ಎಂಡ್ ಕುಲ್ದಾರ ಅದು ಜೀವನ್ ಬಾಯ್ ಪಂದೆ ಎಂಕ್ಲೆ ನಿಂತ ವಿಡಿಯೋಗೆ ಇನ್ವೈಟ್ ಮಲ್ದಿನ ಅದು ಜೀವನ್ ಬಾಯ್ ಅರೆಗ್ಲು ಒಂಜಿ ಸೊಲ್ಮೆಲು ಸೊ ನನಾತ ನಮ್ಮ ಚಾನಲ್ ಇಂಚಿನೇ ಮೀನ್ದ ಪೂರ ವಿಡಿಯೋ ಮಲ್ಪರೆ ಎಂಕುಲ್ ಪ್ಲಾನ್ ಪಾರ್ದ ಇಟ್ಟು ಅಲ್ಪ ತಿಕ್ಕಿರ್ತದೆ ರೋಷನ್ ಬಂದ ಅರ್ನಲ್ಲ ಯೂಟ್ಯೂಬ್ ಚಾನಲ್ ಉಂಡು ಆರ್ಲ ಪಂಡೇರು ಇಂಚಿನ ವಿಡಿಯೋ ಪೂರ ಮಲ್ಪರೆ ನಮ್ಮ ನಿಕ್ಲೇನ್ ಲೆಪ್ಪು ಅಂದ್ ಸೊ ನನಾತ್ ಇಂಚಿನ ಒಂಜಿ ಅಡ್ವೆಂಚರ್ ವಿಡಿಯೋ ಬರ್ಪುಂಡು ತುಳು ಯೂಟ್ಯೂಬರ್ ನಾಕ್ಲೆ ಒಂಜಿ ಯಾಪಲ ಸಪೋರ್ಟ್ ಮಲ್ತೊಂದು ಪ್ಲೇ and almost bale end down ಬರ್ತದೆ wow it's nice ಬರಿ ಬರಿಕ ಬತ್ತ
ಕೆಲವು ಟೆಕ್ನಿಕ್ಸ್ ಉಂಟುಲೆ ಬಲ್ಲೆ ಖಾಲಿ ಒಂದು ಮನೆಗೆ ಹಾಕ್ಲಿಕ್ಕೆ ಒಂದು ಬಲ್ಲಿಲ್ಲ ಸರಿ ಸೆಟ್ ಬತ್ತ ನೋಡು. ಮನಸ್ಸಿಗ್ಲ ಕೌಸಿಗ್ಲ ಬರ್ರ ಆಸೆ ಇತ್ತನ್ ಬಟ್ ರೀಸನ್ ಬಂದ ಮುಲು ಬಲೆ ಆತು ಮಲ್ಲ ಬಲೆ ಇತ್ತಿನ ಹತ್ರ ಸ್ಪೇಸ್ ತೆಗೆದಿದ್ದೆ ಬಾಯ್ ಏ ಸ್ಪೀಡಲ್ ಆಗಿನಿ ಮಾರಮೆ. ಯಪ್ಪ ಅಂದೆ ಇಲ್ಲ ನೀ ಪತನರ ಎಂಜಪ್ಪ ಜಪಡೆ ಜಪಡೆ ರೀಸನ್ ಪಂಡ ವ್ಯವಸ್ಥೆ ಬರ್ತದೆ ಅಪ್ಪ ರಾಮ ಚಂಡಿ. ಸೊ ಇತ್ತೆ ಎಂಗ್ಲೇನ್ ಬೋಟ್ ಉಡ್ಲೆ ತಂಪೋಯರು ಓ ಅಡೆ ಮುಟ್ಟ ಫೋನ್ ಇಟ್ಟ ಧೈರ್ಯ ಎಡ್ಡೆ ಎತ್ತನು ಒಂಜಿ ಮಲ್ಲ ವ್ಯವಸ್ಥೆ ಬರ್ತನು ಹೊರ ಇಂಚಾಂಡು ಹೆಲ್ಪ್ ಕೊಡಿಗೆ ಅಂಡು ಅಂದ್ರೆ ಧೈರ್ಯ ಕೊಡಿಯಾರು ಜೀವನ್ ಬಾಯಿ. ಸೊ ನಿಕುಲ್ ಇತ್ತ ಇಂಚ ಬಲೆ ಪಡೊಂದು ಗೋಪಡತ್ತೆ ಆಯ್ತು ಒಂಜಿ ಪ್ರೋಸೆಸ್ ಪನ್ಪರ ಒಂಜಿ ಸೈಡ್ ಒಂದು ರೋಪ್ ಕೊರೊಂದು ಬೋಪಿನಿ ಒಂಜಿ ಸೈಡ್ ಒಂಜಿ ಸೈಡ್ ಯು ಶೇಪ್ ದಿಪ್ಪಿನಿ ಯು ಶೇಪ್ ಹಾ ಓಕೆ ಹಾಫ್ ಸರ್ಕಲ್ ಎರಡು ಸೈಡ್ ಇಲ್ಲ ಪಕ್ಕ ಜನಗಳು ಸೇರಿದು ಒಯ್ಪುನು ಒಯ್ಪುಂಡು ಕೈಟ್ ಒಯ್ಪುನು ಐಕೆ ಕೈರಂಪೋನಿ ಬಂದು ಬುದಾರ ಕೈರಂಪೋನಿ ಪನ್ಪಿನ ಐಕೆ ರಂಪೋನಿ ಬಂಡ ಬಲೆ ತಬ್ಬುದಾರು ಬಲೆ ತಬ್ಬುದಾರ ಕೈಟ್ ಒಯ್ಪಿನ ಕೈರಂಪೋನಿ ಅನ್ಪಿನಿ. ಓಕೆ ನಿಕುಲ್ ಅಂಚೆ ಇತ್ತ ಒಂಜಿ ರೌಂಡ್ ಯು ಸರ್ಕಲ್ ಪಾಡಿಯಾರು ಏತ್ ಸಮಯ ವೆಯ್ಟ್ ಮಲ್ಪರ್ ವೈಟ್ ಮಲ್ಪರ್ ಬಾಡನ್ನು ಒಯ್ಪುನು ಒಂಜಿ ಗಂಟೆ ಬೋಡು ಮಿತ್ತುವರೆ ಅಲರ್ಜಿ ಪಾಡನ್ನು ಒಯ್ಪುನು ನಿಕ್ಲ ಹೈಯೆಸ್ಟ್ ಆದ್ ಮೂಲ ವಾ ಮೀನ್ ಪುರ ತಿಕ್ಕಿದನು ಮಾತಮ್ಮ ನಮ್ದು ನಿಲ್ಲ ತಿಕ್ಕೊಂಡು ಅಂಜಲ್ ಮಾಂಜಿ ಕೊಡ್ಡೆ ಬಂಗುಡೆ ಅಪ್ಪ ತಿಕ್ಕಂಡ ಮಸ್ತ್ ತಿಕ್ಕೊಂಡು ಇದು ದಾಲ ಪೂಜಿ ಆನಂದ್ ಗಾಳಿ ತೂಫಾನ್ ಪೂರ ಎತ್ತನ ಮೀನೆ ತಿಕ್ಕಿ ಗಾಳಿ ನೀರು ಬರತೋದು ಫಿಶಿಂಗ್ ಮಾಡ್ಕೊಂಡು ಮೀನುಗಾರಿಕೆ ಬಾರಿ ಕಷ್ಟ. ತಿಕ್ಕಿನಿ ಪಂಡ ಒಂಜಿ ಫುಲ್ ಹೌಸ್ ಒಂಜಿ ಫುಲ್ ಹೈಯೆಸ್ಟ್ ಕ್ವಾಂಟಿಟಿ ಇಟ್ನ ತಿಕ್ಕಿನಿ ಪಂಡ ಯಾಪ ಒಂದು 5 ಲಕ್ಷ ರೂಪಾಯಿ ತಮ್ಮ ತೆಗಿದನು ತಿಕ್ಕಿದನು. ಓಕೆ ಹಾ 2 ವರ್ಷ ತಮ್ಮ ತೆಗಿದನು. ಓಕೆ ನಿಕು ಲೈನ್ 19 ನಿಕಲ್ನ ಇದು ಇಲ್ಲ ಗಂಚಿ ಇಂಚ ಯೂಸ್ ಮಾಡ್ತಾ ಸೆಲ್ಲಿಂಗ್ ಫುಲ್ ಸೆಲ್ಲಿಂಗ್ ಹೋಲ್ಪ ಕುಡ್ಲ ಬಂದರ್ಗೆ ಕುಡ್ಲ ದಕ್ಕೆಲೆ ಬತ್ತವ ಇದನ್ನ ಥ್ರೂ ಔಟ್ ಆದಿತ್ತು ನೀರು ಏತ್ ನಾನು ಬೈ ಬರ್ತ್ ಫಿಶಿಂಗ್ ನಿಕಲ್ನ ಟೀಮ್ ഞാനൊരു 25 ವರ್ಷ 25 ಇಯರ್ಸ್ ಮೀನುಗಾರಿಕೆ ಮಲ್ತ ಸತ್ಯ ಅಂಜಿ ಸಿಲ್ವರ್ ಜಿಬಲಿಗೆ ಫಿನಿಶ್ ಮಾಡಿದೆ ಮೀನುಗಾರಿಕೆ ಮಲ್ತೊಂದಲ್ಲ ಇತ್ತ ಸ್ವಂತ ಮಲ್ತೊಂದು ದುಂಬು ಎಲ್ಲಿ ಪುನಗ ಬೇತಕಲೊಟ್ಟಿಗೆ ಬೆನೊಂದಿತ್ತ ಇತ್ತ ಓನ್ ಮಲ್ತೊಂದು ಓನ್ ಬೋಟ್ ಪುರ ಎಣ್ಣವೆ ಓಕೆ ಮೆರ್ನಾ ಬೋಟ್ ಡೆ ಮೆರ್ ಬೋಂದು ರೆಗ್ಯುಲರ್ ಆದ ಅಪ್ಪ ಬೋಂದು ಪರ 25 ಜನ ಅಲ್ಲ ಅಂದೆ ಅದು 10 ಜನ ಬೋಡು ದುಂಬು ತಗಲ ಹೀರಕ್ ಮಲ್ತಿನ ಕಸ ಬಂದು ನಾನು ಕಂಟಿನ್ಯೂ ಮಾಡ್ತೀನಿ ಮರ್ಯಾದೆಗೋಸ್ಕರ ಅಂದೆ ಇತ್ತದ ಒಂದು ಓಲಜ್ಜಿ ಇಂಚಿನ ಕಸ ಬಾರಿ ಕಮ್ಮಿ ರೇರ್ ಕುಡ್ಲಾಡ್ ಕಮ್ಮಿ ಅದೆ ಕುಡ್ಲಾಡ್ ಕಮ್ಮಿ ಕೂಡ ಮಲ್ಪೆ ಹಂಚಿ ಬೋಡು ಮಲ್ಪೆ ಹಂಚಿ ಸೊ ಇವ್ರ ಮೇರ್ ಇದನ್ನ ಟೀಮ್ ಐತೆ ಆಕ್ಚುಲಿ ನಮ್ಮ ಕುಡ್ಲಾಡ್ ಫಸ್ಟ್ ಟೈಮ್ ಇತ್ತ ನಾಡದೋನಿ ದುಂಬು ಫಸ್ಟ್ ಪಾಡಂತ ನುಂದುವೆ ಕೈರಂಪನಿ ಬಕ್ಕ ಮೋಟರ್ ಆಯ್ತು ಗೊತ್ತೀನಿ ಸ್ಟಾರ್ಟಿಂಗ್ ಬೀಸಿಗಾರಿಗೆ ಮೂಲ ಮೀನುಗಾರಿಕೆ ನಂದು ಕೈರಂಪೋನಿ ಅದೇ ಫಸ್ಟ್ ಕುಡ್ಲಾಡ್ ಸ್ಟಾರ್ಟ್ ಮಲ್ದಿನಿ ಮುಲ್ಪ ನಮ್ಮ ಕರಾವಳಿ ಕೈರಂಪೋನಿ ಬಲೆ ಪಾರ್ದು ಸ್ಟಾರ್ಟ್ ಮಲ್ದಿ ಇತ್ತ ನಾಡದೋನಿಗೆ ಅಂತ ಡೀಪ್ ನೇಲೆರಂಪನಿ ಬಂದಿತ್ತು ಪಡವದ ನೇಲೆರಂಪನಿ ತುಳು ಭಾಷೆ ಓಕೆ ನೇಲೆರಂಪನಿ ಪಡವ ಬಂತಾರೆ ಐಟು 100-200 ಜನ ಇರ್ತಾರೆ ಊರು ಕೊಂಚ ಇತ್ತು ಬೋಳೂರು ಗೊಂಜಿ ಹೊಸಬೆಟ್ಟು ಒಂಜಿ ಇತ್ತ ಕ್ರಮೇಣ ಮೋಟರ್ ಡ್ರೈವಕ್ಕ ಕ್ಷೀಣಿಸಬಹುದು ಪಂಡ ಅಕ್ಲೆಗ್ ಒಂಜಿ ಲೆಂತ್ ಹೋಗ್ತಾರೆ ಒಂಜಿ 16 ಕಿಲೋಮೀಟರ್ ಹೋದ್ ಬಂದಾಗ ಅಕ್ಲೆಗ್ ಏತ್ ಬೋರ್ಡ್ ಎಕ್ಸ್ಪೆಕ್ಟೆಡ್ ಮೀನ್ ತಿಕ್ಕು ನೆಟ್ಟ ಅಂಡ ಗೆಸ್ ಬಂಡ್ರ ಜೊತೆ ಒಂದಿನ ತಿಕ್ಕಂಡ ರಾಶಿ ತಿಕ್ಕಂಡ ಇಜಿಂದ ದಾಲ ಇಜ್ಜಿ ಅಂಚ ಬಾರಿ ಕಷ್ಟ ರಿಸ್ಕ್ ದ ಜೀವನ ಬೋದು ಪಿರಬರ್ ಬಂದು ಗ್ಯಾರಂಟಿ ಇಜ್ಜಿ ಜೀವನ ಕೈಡ್ ಬತ್ತ ಪೋಡು ಮೀನುಗಾರಿಕೆ ಮಲ್ಪನಾಡ ನಿಕಲ್ ಬಣ್ಣ ಬ್ಯಾತೆ ಬೆನ್ಪರ ತುಂದುವೆ ನಿಕಲ್ ಕೆಲಸ ಮಾಡ್ತದೆ ಗೊತ್ತಜ್ಜಿ ಓಕೆ ಎಂಕ್ಲೆಗ್ ಮುಲ್ತ ಇನ್ಫಾರ್ಮೇಶನ್ ಆಕ್ಚುಲಿ ಗುಡ್ಡೆ ಕೊಪ್ಪದ ಕೊಡ್ತೀನಿ ಗುಡ್ಡೆ ಕೊಪ್ಪದ ಎಂಕ್ಲಿಗೆ ಏನ್ ದಿತ್ತೆ ಎಂಕ್ಲು ನಾಡದೋನಿ ಮೀನುಗಾರಿಕೆದ ಪಾಕ ವಿಡಿಯೋ ಮಲ್ದ ನಿಕಲ್ ನಮ್ಮ ಚಾನಲ್ ತೂವಲ್ಲಿ ಏತೋ ವಿಡಿಯೋ ಲಕ್ಷ ಕಡಿದನು ವ್ಯೂಸ್ ಒಂಜರ ಲಕ್ಷ ಪುರ ಪೋತುಂಡು ಯಾನು ಮನುಷ್ಯ ಕೌಶಿಕ್ ಪುರ ಮಲ್ದ ಆ ವಿಡಿಯೋನು ಅಂಚ ಎಂಕ್ಲೆಗ್ ಒಂದು ಇಂಟ್ರೆಸ್ಟ್ ಇತ್ತು ಕೈರಂಪೋನಿ ಪಂಡ ಒಂಜಿ ಹೊಸ ಎಂಕ್ಲೆಗಂತೂ ಹೊಸ ಕಾನ್ಸೆಪ್ಟ್ ಯೂಟ್ಯೂಬ್ ಕೆಲವು ತೂದಿತ್ತು ಎಂಕ್ಲೆಗ್ ಒಂದು ಎಕ್ಸ್ಪೀರಿಯನ್ಸ್ ಮಲ್ಪರಿ ನೀಡಿ ವೈದ ಎಂಕ್ಲೆಗ್ ಒಂದು ಜೀವನ್ ಬೈಲ ಅದನ್ನ ಟೀಮ್ ದಕ್ಕಿಪರ ಎಂಕ್ಲೆಗ್ ಒಂದು ಅವಕಾಶ ಕೊಡ್ತೇರು ಸೊ ಸೊಲ್ಮೆಲು ಸೊ ಎಂಕ್ಲು ಇತ್ತ ವೆಯ್ಟ್ ಮಲ್ತೊಂದುಲ್ಲ ಮೀನ್ ತಿಕ್ಕಾರ ಮೇರ್ಲ ನಮ್ಮೊಟ್ಟಿಗೆ ನಿತ್ತೇರು ಇನ್ನ ಪುದಾರ ಧೀರಜ್ ಬಂದು ಅಂತ ಧೈರ್ಯ ಕೊರ್ನಿ ಮೇರೆ ಅನ್ನಡಕ್ಕೆ ಏನ್ ಕಡೆ ವ್ಯವಸ್ಥೆ ಚೂರು ಬೋಟ್ ಗೊತ್ತಾ ಉಂಟು ಅಕ್ಲೇನ್ ತೂನಾಗ ನಂಗೊಂದು ಧೈರ್ಯ ಬರ್ ಸೊ ನಮ್ಮ ಮುಕುಲ್ಡ ಕೇಂದ ಪನ ಜನಕ್ಲೆಗೆ ಅಲೌಡ್ ಉಂಡ ಬರ್ರಂಡ ಅವ್ರು ಪಂಡೇರ್ ದಾದ ಪಂಡ ನಿಕ್ಲೆಗ್ಲ ಕೈರಂಪೋನಿ ಒಂಜಿ ಬಲೆ ಇಂಚ ಬರ್ನ ಇಂಚ ಮೀನ್ ಪರ್ತುನು ಐನ್ ಪರ ತೂಯರಿತ್ನ ನಿಕ್ಲೆಗ್ಲ ಬರೋಲಿ ಬತ್ತನೆ ಅಡ್ವಾಂಟೇಜ್ ಪಂಡ ಮುಲ್ತುರ್ದ ನಿಕ್ಲೆ ಮೀನ್ ಕೊನೋಲಿ
ಲೆಸ್ ಪ್ರೈಸ್ ಫ್ರೆಶ್ ಫಿಶ್ ಬರೋಲಿ ಲೊಕೇಶನ್ ಇನ್ಫಾರ್ಮೇಶನ್ ನಮ್ಮ ಡಿಸ್ಕ್ರಿಪ್ಷನ್ ಕೊಡ್ತಾ ಚೆಕ್ ಮಲ್ಪಲೆ ಬಲೆ इथं तो निको लांब इथं साईडला लास्ट वैत लेर अवल पत्तది सो मूल वैत लेर सो पंड वयंच पंड यू टाइप स्लोली वैत लेर లేపండ ಒಂಜಿ ಸೈಡ್ ಹಿಡ್ದು ಒಯ್ಪು ನಂಚಿ ತಿನ್ನಕ್ಕೆ ಇದು ಬೇಲೆ ಹತ್ತು ರಡ್ಡು ಮೇಟ್ಲ ಪಾಡ್ನೆದವ್ರು ರಡ್ಡು ಮೇಟ್ಲ ಮ್ಯಾನ್ ಪವರ್ ಜಾಸ್ತಿಲ ಉಂಡು 25 ಜನ ಬೋಟ್ ಉಲ್ಲೇರ್ ಬಂದ ಲೆಕ್ಕ ಬಾಡ್ಲಿ ಏತ್ ಮಲ್ಲ ಬಲೆಲ ಇಪ್ಪು ಪ್ಲಸ್ ಏತ್ ಫೋರ್ಸ್ ನೆಕ್ ಬೂರುಂಡು ಬಂದು मगलू हिंदी तकला हिंदी भाई सीधा से भाई बिहार से कितने साल से यहाँ पर काम कर रहे हो 10 साल से। अच्छा मतलब कैसा लगता है मतलब ऐसे यहाँ पर समंदर में मच्छी पकड़ते हुए काम बहुत करते अच्छा लगता है। है क्या मतलब आप लोग छोटे से ही यही काम पे थे क्या मतलब दूसरे काम पे आते वक्त बाद में बीच में इसमें घुस गए नहीं, पहले दूसरा जगह करते थे, अच्छा इधर अच्छा लगा तो इधर आ गए हम काम करने के लिए। अच्छा तो 10 साल से तुम लोग मैंगलोर में ही हो हाँ, मैंगलोर में। अच्छा तो मतलब अब इतने साल से तुम लोग मच्छी पकड़ रहे हो कभी मतलब ऐसा मच्छी मिला है क्या मतलब तुम लोग कभी भी इमेजिन ही नहीं किया हुआ मतलब ऐसा इतना बड़ा मच्छी कुछ मिला है कैसा हाँ, मिला ना, शार्क मछली मिला है, अच्छा शार्क सब मिला है डॉल्फिन ओह मतलब वो सब पकड़ सकते हैं क्या पकड़ से वो पकड़ने नहीं देता, बीच में रहता ना, अच्छा अच्छा साइड आता फिर भाग जाता। अच्छा तो मिला है तुम लोगों को हाँ, मिला। ओह उससे बच के रहना पड़ता है ना, वो आदमी लोग को खा जाता है। अच्छा वो भी है क्या खा लेते हैं आदमी लोग को गिर आदमी जाता लोगों को शार्क सब अब ये मिलेगा तो खा लेता है हाँ पंडा इतना बड़ा शार्क भी उधर है है। वही तो, बड़ा मतलब पनीर की बड़ा मतलब कितना बड़ा रहता है एक जहाज को गिर सकता है वो, अच्छा इतना बड़ा बड़ा है। ಒಂಜಿ ಮಲ್ಲ ಶಿಪ್ ದಾತ್ ಕೆಲ ಒಂಜಿ ಒಂಜಿ ಇಂದು ನೇನೆ ಜಹಾಜ್ ಪಂಡ ಶಿಪ್ ಆತನ ಬೋಟ್ अवेन बूर पवन अंचिना ताकत दात मल्ला दा। अरे भाई एक बात पूछना था, वो जो वहाँ पर बंदे खड़े हैं ना जीवन भाई, वो एक्चुअली क्यों वहाँ पर जाके रुके? वो नीचे है ना, वो नीचे वाला जाल को उसको दबाता है मच्छी ताकि भागे ना। अच्छा हाँ, मतलब जब तुम लोग खींचते जाओगे वो जाल को दबाते ही रहेगा। दबाते रहेगा। अच्छा आखिरी तक। अच्छा आरे जीवन अन्य बोलता है उन दिन पंड मुक्लित बले होयतोंदी पुनागा बले होयतोंदी पुना दादा अपन पंड तीर्थगे उंदी पूजी बले पूजी ಅವಾಗ ಮೀನ್ ತಪ್ಪದು ಓಪನ ಚಾನ್ಸಸ್ ಇಪ್ಪನ್ ಪಂದ ಇನ್ ಕಾರ್ ಪತ್ತ ದೀಪ ಕವರ್ ಮಲ್ಪರ್ ತೀರ್ತಡೆ ಸೊ ಈ ಕರುನ್ ತೊಂದಿ ಇತ್ತ ತೂವಲಿ ಬಲೆ ಮುಲ್ ದೆಪ್ಪರ ಸ್ಟಾರ್ಟ್ ಮಲ್ದೇರೆ ಮಲಾನೆ ಹೋಯ್ತೊಂದುಲ್ಲೇರೆ ಇಲ್ಲ ತಿಕ್ಕನ್ ಒಂಜಿ ಮೀನ ಓ ಒಂದು ಗೊತ್ತುಜಿ ಎಂಜ ಮೆಲುಗು ಮೀನ್ ಲಕೊಂಡು ಮಾರೆ ಇದೇ ಮುಟ್ಟ ಬರಲತೆ ಜೀವನ್ ಭಾಯ್ ಬರ್ತನ್ ಬರ್ತನ್ ಯಬ್ಬಾ ಸಬ್ಬಾಸ್ ಪ್ಯಾಂಟ್ ಚಂಡಿ ಇದಕ್ಕೆ ಅದೇ ಬಲೆ ಒಂಜಿ ಮೀನ್ ತಿಕ್ಕದಂತುಲೆ ಓಹೋ ಗೋ ಮೀನ್ ಅನ್ನೊಂದು ಪತನ ಐತಿ ತಪ್ಪ ಅಂದ ಏ ಗಟ್ಟಿ ಇಲ್ಲ ಹೋಗೋದು ಹೋಗೋದು ಓ ಇನ್ನಿತ್ತ ಓ ಅದೇ ಪಾರೆ ಬಂದು ಮೀನು ಅಪ್ಪ ಜುವಪ್ಪ ಮೀನು ಮಾರೆ ಟೈಮ್ ಮಲ್ಲ ಸೈಜ್ ದ ಎಲ್ಲ ಅಲ್ಲಿ ಪೊಡಸ್ತುಲಿ ವಾವ್ ಆಸಮ್ ಅಂದ್ಯ ಅಬೀಬಿ ಕಮ್ ಟು ಗುಡ್ಲ ಇಂಚಿನ ಮತ್ತೆ ಎಕ್ಸ್ಪೀರಿಯನ್ಸ್ ಮಲ್ಪಡೊಂದು ನನಗ ಕುಡ್ಲಾಗ ಬರೋಡು ಇಲ್ಲಿ ಯಾಸ್ ಬ್ರೋ ಮತ್ತೆ ಎಂಕು ಲೆಕ್ಕ ಪಂಡಿ ಲೆಕ್ಕನೆ ರಡ್ಡು ಮೇಟ್ಲ ಬಲೆ ಪಾಡೋದು ಇರತ್ತ ಸೊ ಐಟ್ ನಾನು ಈ ಸೈಡ್ಗೆ ಎಂಕ್ಲು ಬತ್ತ ನೆಟ್ಟು ತೂವಲಿ ರಡ್ಡು ಮೀನ್ ತಿಕ್ಕಿದ್ದುಂಡು ಬಂಗುಡನಾ भाई कौन सा मछली है बंगड़ा और वो वाला हाँ हाँ क्या ओ जीवन अण्णा जीवन अण्णा मीन बत्तना इट्ला तुला निकले कुडोंजी एक्सक्लूसिव फुटेज आर अल्तिरदಲ್ಲ ಮೀನು ಬತ್ತೊಂದುಲ್ಲೆ ಒಂಜಿ ಎಲ್ಲಿ ಬಲೆ ಬತ್ತೊಂದು ಬೈದೇರು ಬಾಯ ಬಲೆ ತ ಪುದರ್ದಾದೆ दादಣ್ಣ ಜಪ್ಪು ಬಲೆ ಜಪ್ಪು ಬಲೆ ಪರಂದು ಕಾಣೆ ಮೀನು ಗತೆ ಕಾನೆ ಮೀನಿಗೆ ಪಂತಿನ ಬಲೆ ಅವು ಮೇರ್ ಬರ್ತಾ ಇದೆ ಮೇರ್ ಬರ್ತಾ ಇದೀನಿ ಯಾಕಂದ್ರೆ ಇಂಟ್ರೋ ಜಪ್ಪು ಬಲೆ ಬಂದ ಜಪ್ಪು ಬಲೆ ಒಂದು ರಂಪೋಣಿ ಹಾ ಹಾ ಬಲೆ ಹೆಂಗಿತ್ತ ಮಿಡ್ಲಿಗೆ ಬರ್ಪ ಪ್ರೊಸೀಜರ್ ಓ ಕೊಂತಿ ಮಾತೊಂಡು ಮಾರೆ ಅಲ್ಲಿ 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 ಹಾ ಮೀನುಂಡು ಏ ಮುಂದೆ ಬಲೆ ಬಲೆ ನಿಂಚುವ ನಿಂಚುವ ಜೂ ಉಂಡು ಮಾರೆ ಕೊಂತಿ ಆತಾವು ಕೊಂತಿ ಕೊಂತಿ ತಿಕ್ಕನ್ ಕೊಂತಿ ತಿಕ್ಕನ್ ತಿಕ್ಕನ್ ಇಜ್ಜಿ ಬೋಂಡಿ ಇಜ್ಜಿಯ ಉಲಯ್ಯ ಈ ಮೆಟ್ ರಂಪೋಣಿಲ ಬಾರ್ದಿರು ಕೈ ರಂಪೋಣಿಲ ಬಾರ್ದಿರು ಆ ಮೆಟ್ ಜಪ್ಪು ಬಲೆ ಬಾರ್ದಿರು ಬಾರ್ದೆ ಯಾರು
ಸೊ ಐತೆ ಏತ್ ತಿಕ್ಕಿದ ಗೊತ್ತಿದ್ವಿ ಹೊರ ತಿಕ್ಕಿಂಡಾಗೆ ರಾಶಿ ಹ್ಯೂಜ್ ಅಮೌಂಟ್ ತಿಕ್ಕೊಂಡು ಹೊರ ತಿಕ್ಕಿಜಿಂದ ದಾಲೈಜಿ ನಡುಡ್ದು ಹೋಯ್ತಾರೆ ಬಂದೊಂದು ಮಿಡ್ಲುಡ್ ಹೋಯ್ತಾರೆ ಪನೊಂದುಲ್ಲ ಇರುತ್ತೆ ಉಂತ ಹುಡುಗಿ ವೈಪನ ಅಂತ ತೋಜ್ಜಿಯಾ ಹಾ ನಮ್ಮ ಅಂಚಿಡ್ ಬರ್ತೀವಿ ಬಲ್ಲ ಅಂಚಿಡ್ ಜೀಸಿ ಹಾಕೊಂಡು ಓ ಮೀನ್ ತೆಗೆದಲೆ ಮಣ್ಣೆ ನೆಕ್ಕೆ ಕೈರಂ ಏತು ಮಲ್ಲ ಮಲ್ಲ ಮೀನುಂಡು ಲೇ ಒಂಜಿ ಬತ್ತ ಹತ್ಪಂಡೆ ಹಂಚಿ ಬಾರ್ ತೆಗೆದಲೆ ಹೆವಿ ಅಮೌಂಟ್ ತೆಗೆದು ಬಟ್ ಫಾರ್ ಸಮ್ ಅಮೌಂಟ್ ಮಲ್ಲ ಫಿಶ್ ತೆಗೆದಂಡೆ ಏವೆ ಅಲೆ ಎಂದು ಬಲೆ ಎಟ್ಲ ಐದು ತೆಗೆದಂತು ಒಯ್ತಾ ಒಲ್ಲೇರು ಜಪ್ಪು ಬಲೆ ಓ ಫುಲ್ ಇತ್ತೆ ಬಾರ್ದು ಖಾಲಿ 5 ನಿಮಿಷ ಬಾರ್ದು ಎತ್ತಿನ ಬಲೆ ಒಂದು ಅಂದೆ ಅವು ಕಾನೆನಾ ಕಾನೆ ಮೀನು ತಿಕ್ಕಿದ್ದು ಇತ್ತೆ ಬಾರ್ದು ಜಸ್ಟ್ 5-10 ನಿಮಿಷ ಅದು ಸೂಪರ್ ಗಾಯ್ಸ್ ಜಾಸ್ತಿ ಟೈಮ್ ಅಲ್ಲದೆ ಇದ್ದಾರೆ ಹೊರ ಹೆವಿ ತಿಕ್ಕೊಂಡು ಹೊರ ಮೀಡಿಯಂ ತಿಕ್ಕೊಂಡು ಏನು ದೊಂಕೊಳತೆ ಮೀನನ್ನು ಪೂರ ಪೇಜಿದು ಪಾಡೊಂದುಲ್ಲ ಇನ್ನು ಎಕ್ಸ್ಪೆಕ್ಟೆಡ್ ಹೆವಿ ತಿಕ್ಕಿಜಿ इसके ऊपर जाते हैं ना जा सकते हैं ना बस मीन तुले इति तुम्हाला साइज दा मीन अगली बार कोई पानी में नहीं आने का मैं बोलेगा तभी आने अले औल तुले मल्ला अब्बो आई बतले पकड़ सकता है क्या भाई और मिस आ गया अगले तो क्या ये नहीं बात ले पाती चले भाई साहब बस कैमरा डेली तो जो अनक भयंकर मल्ला मीन उधर जाता इतना भाई इंदु जोना ने तो उधर जाता नन्ने पुर्ली मीन वाव येवे साबस ನೆಟ್ಟಲು ಅಂತ ರಾಶಿ ತಿಕ್ಕಿದ್ದು ಅಣ್ಣ ಮಿಡ್ಲು ಜೆಲ್ಲಿ ಫಿಶ್ ಉಂಟು ಎಂದೊಂಕೆರೆ ಬಲ್ಲಿ ಕೊಡದೆ ಪೋರ ಹಾ ಎಡ್ಲ ತುಲ್ಲ ನೀ ಗಟ್ಟಿ ಬತ್ಲೆ ಹಾ ದಾಲ ಆಪುಜಿ ತುಲ್ಲ ಎಂಕಲ್ ನೈನಿತ್ತಂಜಿ ಮಲ್ಲ ಪುದರದ ಬಂದಿ ಪುರ್ಲು ಮೀಂದ ಪೊರ್ಲು ತುಲೆ ಏ ಬೀಜುಂಡಿಯಾ ಈಗ ಇರು ಇರಲ್ಲ ಅವು ಚುಚ್ಚಿ ಜಾತ ಏ ತುಳು ದಾಲ ಆಪುಜಿ ಬಿಡಿ ಹಾ ಮಲ್ಲ ಮೀನ್ ತಿಕ್ಕಿದ್ದು ಮೂಲ್ತುಲಿ ಕೊಂತಿ ಎಲ್ಲಿಯ ಕೊಂತಿ ಇನ್ನು ಹಿಸಲಿದ್ಲ ಇನ್ನು ಮಲ್ಲ ಕೊಂತ ಮಲ್ಲ ಉಂಟು ಏಬೆ ಆಯ್ತಾ ಫುಲ್ ಕವರೇಜ್ ಇದೆ ಪೂರೆ ತಲ ತೋಲಿ ಮಲ್ಲ ಮೀನಲ್ಲಿ ತೆಗೆದನು ಪುರ್ಲು ಬಂದು ಎವ್ವ ಇದು ಬಂಗುಡೆ ಕೊಂತಿ ಐಟೊಂಜಿ ಮಲ್ಲ ಕೊಂತಿ ಉಂಡು ಬಂಗುಡೆ ಉಂಡು ವಿಡಿಯೋ ತೋಲಿ ಓ ಆಯ್ತು ಗಂಟೆ ತಾಂಡು ಒಂದು 33 बंगड़ा माछी है ला जा वो ले ला जा
कैसा था तिथं तू आली तिथं ಮೂಲು ಆತ ಎಕ್ಸ್ಪೆಕ್ಟೆಡ್ ಮೀನ್ ತಿಕ್ಕಿದಿಜ್ಜಿ ಬಟ್ ಆತ ಯೂಜ್ ಅಮೌಂಟ್ ತಿಕ್ಕಿದಿಜ್ಜಿ ಈಗ ಹತ್ರ ನನೊಂಜಿ ಲೊಕೇಶನ್ಗೆ ಶಿಫ್ಟ್ ಆವೊಂದುಂಡು ನೆಕ್ಸ್ಟ್ ಎಪಿಸೋಡ್ ಕನಪ ಎಂಕಲ್ ಮಸ್ತ್ ಎಕ್ಸೈಟ್ ಆದುಲ್ಲ ಈ ವಿಡಿಯೋ ನಿಕ್ಲೆಗ್ಲ ಎಕ್ಸೈಟಿಂಗ್ ಆದಿತ್ತನ್ ಬಂದಿತ್ತಂಡ ಅದೇ ಮಲ್ತದ ವಿಡಿಯೋ ಫುಲ್ ತೂದಿತ್ತಂಡಲ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಚಾನಲ್ ಹೊಸತ ಆದಿತ್ತಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಡ್ ಮಾಹಿತಿ ಶೇರ್ ಮಲ್ತಾ ಇಟ್ಲೆ ಬೈ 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 ಸೈನಿಂಗ್ ಆಫ್ ಫ್ರಮ್ ಪಣ್ಣಯಂ ಪಣಂಬೂರ್ ಬೀಚ್.